ಯಾನೊಂಜಿ ತಿಬರ್ದ ಒಂಜಿ ಗೊತ್ತಿರಾರೆ ಎಲ್ಲ ತುಯ್ಯೇನು ಒಂಜಿ ಗಾಡಿ ಆರೊಂಜಿ ಏತ್ ಸರಳ ಪಂಡ ಆರು ಏರಿಂದ ಗೊತ್ತು ಎಂಕ್ ಒಂಜಿ ನಡಿಡ್ ತಿಕ್ಕೇರು ಆರು ಒಂಜಿ ದೈವೋಗು ಒಂಜಿ ಪಂಜುರ್ಲಿನ ಒಂಜಿ ನೆಕ್ ಆರು ಕೊರನಂಚೆತ್ತಿನ ಅವಳು ಒಂಜಿ ಪಾತೆರ್ನ ರೀತಿ ಆ ದೈವ ಕೊರನಂಚೆತ್ತಿನ ಒಂಜಿ ಅಂದವು ಓಲ ಒಂಜಿ ಕಡೆಟ್ ಯಾನ್ ತುಯ್ಯೆ ಎಂಕ್ ಒಂಜಿ ಕಡೆಟ್ ತಿಕ್ಕೇರು ಪಂಜುರ್ಲಿನ ಒಂಜಿ ದರ್ಶನದಲ್ಪ ಒಂಜಿ ರಡ್ಡು ವಿಮರ್ಶೆ ಮಲ್ಪನಾಗ ಆರೊಂಜಿ ದೈವೋಗು ಒಂಜಿ ರಡ್ಡು ಪಾತ್ ಎಂದು ಪನ್ನಗ ಎಂಕ್ ಖುಷಿ ಅಂಡ್ ದೇ ಪನ್ನಗ ಮೊಕ್ಕಲು ಪೂರ್ಣತೆ ಮೊಕ್ಕಲು ಪೂರ್ಣತೆ ಪೊಕ್ಕಡೆ ಅವತಾರದ ಇದು ದಟ್ಟಿ ಕೂಡ್ಲೆ ದೈವ ಗುಂದುಮಲ್ತಿ ಕೂಡ್ಲೆ ಆ ಪೂಜೆ ಅಂಡ ಆ ಭಾವನೆ ಬರ್ಪುಣತ್ತ ದೈವಡ ಪಾತೆರ್ನಾಗ ಅಪ್ಪನ ಭಾವನೆ ಬರ್ಪುಣತ್ತ ಅಪ್ಪನ ಭಾವನೆ ಇದು ಪಾತೆರ್ನು ಮಲ್ಲ ಮಲ್ಲ ವಿಷಯ ಖಂಡಿತವಾದ್ಲ ಅಂಚ ಉಪ್ಪೋಡು ಮಾತೆರ್ಲ ಇತ್ತೆ ದೈವದ ಕಲೆಗೆ ಕೆಲವು ದೈವಗ ಬಂದ್ಪೇರು ಕೆಲವು ಮಧ್ಯಸ್ಥರನ ಅವಶ್ಯಕತೆ ಇಜ್ಜಿ ದೈವದ ಕುಟುಂಬದ ಕುಲೆ ಮದಿಪೋಡು ಒಂದು ಕುಟುಂಬದ ಕುಲೆ ಮದಿಪೋಡ ದೈವಗು ಕುಟುಂಬದ ಕುಲು ಮದಿಪೆರೆ ಬಲ್ಲಿ ಇಂದು ಇಜ್ಜಿ ಕುಟುಂಬದ ಕುಲು ಮದಿತಂದ್ರೆ ಎಡ್ಡೆ ದೈವಗು ಇತ್ತೆ ಎಲ್ಲ ಯಾಕಲ್ಲ ಕಾಲದ ತಂಬಿಲಾಪಿನಂಚಿತ್ತಿನ ಸಂದರ್ಭಡು ಕುಟುಂಬದ ಕುಲೆ ಮದಿಪೋಡು ಕುಟುಂಬದ ಕುಲೆ ಹಿರಿಯಾರು ಏರು ಐಕು ಒಂದು ಸಂಬಂಧಪಟ್ಟನಾರು ಉಳ್ಳಿರು ಆ ಕುಟುಂಬಡು ಒಂಜಿ ನೇಮ ನೆರಿ ಆಪಿನಂಚಿತ್ತಿನ ಸಂದರ್ಭಡು ಒಂಜಿ ಮದಿಪುದಾರಿನ ಮೂಜನ ವ್ಯಕ್ತಿನು ಮದಿಪುದಾರಿನೇ ಕನ್ನಡ ಒಂದು ಪನ್ಪುಜ ಆ ಸಂಬಂಧ ಹೋಗ್ಬಟ್ಟಿನ ಅಂಚಿತ್ತಿನ ಅಕ್ಲೆ ಗುತ್ತಿನ ಕುಲೆ ಎರಲ ಇತ್ತಂಡ ಅಕ್ಲೇನ ಆಪೋನು ಗಡಿಪತ್ತಿನ ಕುಲೆ ಇತ್ತಂಡ ಎರಲ ಆಪೋನು ಒಂಜಿ ಗೃಹಸ್ಥಾಲಿಕೆಡಿ ಇತ್ತಿನ ಅಂಚಿತ್ತಿನ ವ್ಯಕ್ತಿನಗಂತದ್ದು ಉಂತೋಡು ದಾಯಕ ಎನ್ನಗ ಆ ಕುಟುಂಬಡು ದಾದಾಂಡಲ ಒಂಜಿ ವಿಮರ್ಶೆ ಆಪಿನಂಚಿತ್ತಿನ ವಿಷಯ ಎತ್ತಂಡ ದೈವಡ ಒಂಜಿ ಚರ್ಚೆಗೆ ಬೋಡಾಪುನಂಚಿತ್ತಿನ ಕೆಲವೊಂಜಿ ದೈವಡ ಭಿನ್ನಹ ಮಲ್ಪನ ವಿಚಾರ ಉಂಡು ಒಂಜಿ ಏತೋ ಕುಟುಂಬಡು ರಡ್ಡು ವಿಭಾಗ ಅದು ಉಪ್ಪುಂಡು ಅಲ್ಪ ಕುಟುಂಬದ ಯಜಮಾನಿಗೆ ಮರ್ಯಾದೆ ಕೊರಂದಿನಂಚಿನ ಸ್ಥಿತಿ ಉಂಡು ಏತೋ ಕುಟುಂಬಡು ಉಂಡು ಅಪಗ ಆ ಕುಟುಂಬದ ಯಜಮಾನಿ ಎಲ್ಲ ಒಂಜಿ ಪಾರಿ ಪಂಪೆ ದೈವ ಬರ್ಪುಣೆ ಬರೋಡೆ ಆಯ್ ಪಣ್ಣ ರಡ್ಡು ಪಾತ್ರಗೂ ದೈವ ಬರ್ಪುಣು ಬರೋಡೆ ಬತ್ತು ಜಿಂದಂಡವು ಸರಿಯಾಯಿನಂಚಿತ್ರ ನಿಯಮತ್ತು ಒಂದು ಅರ್ಥ ಅವು ಬರ್ಪುಣು ಅಪಗ ಎಲ್ಲ ಆ ದೈವಡ ವಿಮರ್ಶೆ ಅಲ್ಪನಾಗ ಈ ಆರೋಪಿ ಈ ಇಂಚ ಮಲ್ದ ಈ ಇಂಚ ಬಂತ ಈ ಅಂಚ ಬಂತ ಅಂದ ಪಂಡಾಗ ಎಂಚ ತೀರ್ಮಾನ ಇಂಚ ಬರ್ಪುಣು ಐಕ್ ಮೂಜನ ಮಂಜಿ ವ್ಯಕ್ತಿ ಬೋಡು ಮದಿಪುದಾಯನೇ ಬೋಡು ಮಧ್ಯಸ್ಥನೇ ಬೋಡು ಒಂದು ಅತ್ತಲ್ಪ ಮೂಜನ ವ್ಯಕ್ತಿ ಎಂಚ ಬೋಡು ಮೂಜನ ವ್ಯಕ್ತಿನ ಏರನ್ನ ಕಂತುಕೊಳ್ಳಾರ ಆಯ್ ಒಂಜಿ ಆ ದೈವದ ಚೌಕಟ್ಟು ವಿಮರ್ಶೆ ಮಲ್ಪನ ಚಿತ್ರ ಗೃಹಸ್ಥೆ ಬೋಡು ಮದುವೆ ಆದ ಇಪ್ಪೋಡ ಎಂದು ಏನ್ ಪನ್ಪುಂಡು ದಾಯ ಮದುವೆ ಆದ ಇಪ್ಪೋಡು ಎಲ್ಲ ಖಂಡನೆ ಬೋಡಿದಿನ ಒಂಜಿ ವಿಚಾರ ಬತ್ತನು ಸಾಂಸಾರಿಕ ಒಂಜಿ ನ್ಯಾಯ ಬತ್ತನು ಮದಿಪುಗು ಕುಲ್ಲುಣಯಾಡು ಮದಿಪು ಕುಂತುನಯಾಡು ಗಡಿಪತ್ತಿನಯಾಡು ಮದುವೆ ಆಂದಿನ ಎತ್ತಂದಂಡ ವಿವಾಹ ವಿಮರ್ಶೆ ಮಲ್ಪರ ಸಾಧ್ಯತೆ ಉಂಡು ದುಮ್ಮುದಕುಲ್ ದಾಯ ಪೊಕ್ಕಡೆ ಮಲ್ದಿಜೇರಿ ಪ್ರತಿ ಒಂಜೆಕ್ಕಲ ಒಂಜಿ ಮದುವೆ ಅದು ಇಪ್ಪಡು ಒಂಜಿ ಹಂತ ಮಿತ ಮೆಚೂರ್ ಪನ್ಪೆರತ ಅನುಭವಸ್ಥೆ ಆ ಕುಟುಂಬದ ಸಂಕಷ್ಟದ ಬಗ್ಗೆ ಖಂಡನೆ ಬಿಡದಿನ ಒಂಜಿ ದಾಂಪತ್ಯ ಜೀವನದ ಬಗ್ಗೆ ಅತ್ತನ ಕೌಟುಂಬಿಕ ಸಾಮರಸ್ಯದ ಬಗ್ಗೆ 60 ಇಂಚ ನಡಪೋಡು ಇಂಚಿತ್ತನ ಪುರ ಅನುಭವ ಇತ್ತಂದಂಡ ಮದಿಪುಗು ಬಾರಿ ಮದುವೆ ಆದಿಪ್ಪೋಡು ಉಪ್ಪೋಡು ಆಡ ಆ ಎಂಚ ಉಪ್ಪೋಡು ಅವು ಒಂಜಿ ಭಾಗ ಆ ತಾಯ ತೆರೆದು ಉಪ್ಪೋಡು ನನ್ನ ಸಾಮಾಜಿಕವಾದ ಲೋಪಡು ಉಪ್ಪೆರಬಲ್ಲಿ ಸಮಾಜದ ಕಣ್ಣಿಗೆ ತೆಗೆದು ಬುರ್ರೆಬಲ್ಲಿ ಸಮಾಜದ ಲೋಪಗುಪ್ಪೆರಬಲ್ಲಿ ಆಯ್ನ 4 ಜನ ಬಿರಿಯಲ್ ತೋಜ್ಪಾಯಿನ ಚಿತ್ತನ ಆರೋಪಿ ಸ್ಥಾನ ಉಪ್ಪೆರಬಲ್ಲಿ ಪೂರಲ ಇತ್ತದು ಅಡೆಗೆ ಪೋದು ಕುಳ್ಳು ನಂಚಿತ್ತಿನ ವ್ಯಕ್ತಿ ಆಯ್ದ ವಾಪುಜ ಧೈರ್ಯದ ಮಲ್ಪನು ಬರ್ಚಾಂದಿನ ಮೂಲಭೂತದ ಅವೇನು ನ್ಯಾಯವಾತ ಸರಿಯಾದ ಒಂಜಿ ನೈತಿಕತೆ ಬೋಡು ಖಂಡಿತ ಮಧ್ಯಸ್ಥಿಗೆ ಪಣಪುನ ಎಡಲ ಒಂಜಿ ನೈತಿಕತೆ ಬೋಡು ಒಂದು ವೇಳೆ ನೈತಿಕತೆ ದಾಂತೆ ಬೋಂಡ ಅವು ಮಧ್ಯಸ್ಥಿಗೆ ಅಂದತ್ತೆ ನೇಮ ಕಟ್ಟುನ ಎಡಲ ಬೋಡು ಖಂಡಿತ ಚಾಕಿರದ ಎಡ ದರ್ಶನದ ಎಡಲ ಬೋಡು ಪ್ರತಿ ವೈಯಕ್ತಿಕವಾದ ನಮ್ಮ ಕುಟುಂಬದ ಅನ್ಯಾಯ ಮಲ್ತಂದಿತ್ತದೆ ಅತೆ ಅವಲ ಬೋಡು ಇರು ಪಂಡ ಅವು ನೈತಿಕತೆ ಬಣಪು ನಾವು ಖಾಲಿ ಮಧ್ಯಸ್ಥಾಗ ಮಾತೆರೆಗಲ ಪ್ರಪಂಚೋಡ್ಲ ಬೋಡು ಅಂದ್ರೆ ದೈವದ ಗುಡಿ ಆಡಿದ ಪಾತ್ರೆನಾಗ ಈರು ಮದುತ ವಿಷಯ ಬಂದಾಗ ಮಧ್ಯಸ್ಥಿಕೆಗಂತೂ ನೈತಿಕ ಮೌಲ್ಯ ಇರ್ತದ ಪಾತ್ರೆಂದ ಆಯನಲ ಮೌಲ್ಯ ಜಾಸ್ತಿ ಹಾಕೊಂಡು ದೈವದಲ ಮೌಲ್ಯ ಜಾಸ್ತಿ ಖಂಡಿತ ಇತ್ತೆ ಮಧ್ಯಸ್ಥರು ಅಂದ್ರೆ ನಮ್ಮ ಪಣಪ ದೈವ ಮಧ್ಯಸ್ಥರು ಪಣಪ ಇತ್ತ ಸಮಾಜೋಡು ಒಂಜಿ ವಿಷಯ ಅದಕ್ಕೆ ವರ್ಣಭೇದ ನೀತಿ ಉಂಡ ದೈವದ ಕೊಡಿಯಡಿಟ್ಟು ಶುರು ನಮ್ಮ ಲೋಕದ ರೂಢಿ ಪ್ರಕಾರ ತಂತ್ರಿವರೇಣ್ಯರೇನು ಭಟ್ರನಾಕ್ಲೇನು ಶೆಟ್ರನಾಕ್ಲೇನು ಪೂಜಾರಿನ ಕೆಲವು ಜಾತಿದಕ್ಲೇನು ಏಕವಚನ ಲೆಪ್ಪನು ಕೆಲವುದಕ್ಲೇನು ಬಹುವಚನ ಲೆಪ್ಪುಂಡು ಇಂಚಿತ್ತಿನ ಬಗೆಟಿನ ಅಭಿಪ್ರಾಯ ಈರು ಬಾರಿ ಒಜ್ಜಿ ಪ್ರಶ್ನೆ ಕೇಂಡಾರು ಒಂದು ಖಂಡಿತ ಹೆಂಗ್ ಗೊತ್ತು ದಾದಕೆಂಡ ಒಂದು ದಾದಕೆಂಡ ಒಂದು ಒವೇ ಕಾರಣಕ್ಕೆ ಬೊಕ್ಕೊರೆಗ್ ಕುಟ್ಟೆರೆ ಬಣ್ಪುನತ್ ನಮ್ಮ ಸಮಾಜಡು ವಾಸ್ತವ ಇಂಚ ಇತ್ತುಂಡು ನಮ್ಮ ಇಂಚ ಇಪ್ಪುಂಡು ಬಂದ್ರೆ ಮಾತ್ರ ಕಾರಣ ಒಂದು ಓಲೆ ಸಂಘರ್ಷಗೂ ಸಂಕೀರ್ಣಗತ್ತು ಒಂದು ದಾದ ನೆತ್ತ ಕಾರಣ ಈರ್ನ ತಿಳುವಳಿಕೆ
ತೆಗಿರು ಪೋಯಿನವಲ ಅವು ಇಪ್ಪುಂಡೆ ಅತ್ತ ಖಂಡಿತ ಅಂದ್ ಇತ್ತೆ ಒಂಜಿ ನಮ್ಮ ಆಲೋಚನೆ ಮನ್ಪುಗ ಹ್ಞೂ ದಾಯಗಿಂಚ ಬತ್ತನಂದು ಪಂಡಾಗ ಸರಳ ಇರನ ಮನಸ್ಸಡ್ಲೊಪ್ಪು ಎನ್ನ ಮನಸ್ಸಡ್ಲೊಪ್ಪು ಯಾನ್ ಪನ್ಪುನು ಯಾನ ಇನ್ ಪಂಡ್ರೆ ಬಲ್ಯದಾದರ ಗೊತ್ತುಜ್ಜಿ ಹಾಂ ಏಪ ನಮ್ಮ ಉಲೈಡ್ ಮೇಲು ಕೀಲು ಭಾವನೆ ಉಪ್ಪಂದೆ ಉಪ್ಪುಂಡ ಹಾಂ ಇತ್ತದುಂಡ ದೈವನ ಏಕವಚನ ಲಿಪುನ ಚಿತ್ತನ ರೀತಿ ಬೈದಂದು ನಮ್ಮ ಉಲೈಡ್ ಮೇಲು ಕೀಲು ಭಾವನೆ ಪನ್ಪಿನ ಇಜ್ಜಿಂಡ ದೈವನು ಏಕವಚನೋಡು ಲೆಪ್ಪುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಆತಂದು ಪಂಡ ಈರು ದೈವದ ಚಾಕಿರಿದ ಕಲ್ಲಾಲ ಮಿತ್ತು ಮೂಕುಲ್ನ ನಡಪವನಕಲ್ನ ನಡುಟು ಮೇಲು ಕೀಲು ಪನ್ಪಿನವು ಇದೆ ಎಲ್ಲವೂ ಬೇತೆ ರೀತಿ ಪೂ ಬಟ್ ಯಾನ ಈಗ ಉತ್ತರ ಕೊರಿಯ ಸರಿಯಾದ ಸಮರ್ಥ್ಯ ಅದು ಉಳ್ಳೆ ದೈವನು ನಮ್ಮ ದೇವರಿಜ್ಜಿನಂಕ್ ದೈವನೇ ನಂಗೆ ಪ್ರಧಾನವಾದ ನಮ್ಮ ಆರಾಧನೆ ಮಲ್ತು ಒಂದು ಬೈದಿನಿಂದ ಬಂದು ಒಂಜಿ ಮಸ್ತ್ ಹಾಳವಾದ ತೂನಾಗ ಈ ಒಂಜಿ ಬಾಗೋಡು ಈ ಎಂಚಿನ ನಮ್ಮ ತುಳುನಾಡು ಬಂದಿನಿ ಪ್ರದೇಶ ವಿಂಗಡಣೆ ಆದ ನಮ್ಮ ತೂಪನ ಈ ಬಾಗೋಡು ದೈವಾರಾಧನೆ ಮಲ್ತದೇರ ನಮ್ಮ ದೈವ ದೇವರಿಂದೇ ಪಂಚಿನ್ ದೈವನೇ ದೇವರ ನಂಕ್ ನಮಿತ ಆ ವಿಭಾಗಕ್ಕೆ ಬತ್ತ ನೀರು ಪನ್ನಡೆಗೆ ಎಂಜಿನ ಮಂಡ ದೈವನು ಇತ್ತು ಏಕವಚನುಡು ಪಾತೆರ್ನ ಮೇಲು ಕೀಳು ಭಾವನೆ ಒಂಜಿ ಸಮಾಜೋಡು ಇತ್ತಿನೆಟ್ಟಾತ್ರ ನಮ್ಮ ದೈವಡಲ ಒಂಜಿ ಏಕವಚನುಡು ಪಾತ್ರೆ ಕಾರಣ ಯಾನು ಇರ್ನೊಂಜಿ ತಿಳುವಳಿಕೆ ಉಂಟು ಯಾನು ತುಯಿನ ಕೆಲವು ಕ್ಷೇತ್ರ ಇತ್ತೆ ಉಳ್ಳಾಲ ಉಳಿಯ ಉದ್ಯಾವರ ಅರಸುವಂಜಿಷ್ಟ ಮಾಡ ಚಿಪ್ಪಾರು ಮಲಾರ ಬೀಡು ಅವಳು ಪೂರ ದೈವ ಏಕವಚನ ಲೆಪ್ಪುನು ದೈವ ಏಕವಚನ ದೈವ ಏಕವಚನ ಲೆಪ್ಪುನು ದೈವನು ಚಿತ್ತ ಅಂದ ಲೆಪ್ಪುನು ದೈವನು ಏಕವಚನ ಲೆಪ್ಪರಿಜ್ಜ ಅವಳು ಇವತ್ತು ಇತ್ತ ಭಟ್ರ ಸಮೇತ ಇತ್ತ ಎಂಗ ಭಾರಿ ಒಂಜಿ ಪ್ರೀತಿದ ತಂತ್ರಲು ಉಳ್ಳಾಲ ಉಳಿಯಾಡ ಒಂಜಿ ತಂತ್ರ ವಾಮಂಜುರ್ದ ಭಾರಿ ಬಂಗಾರಿ ಜನ ಆರು ದೈವಡ ದಾದ ಪಾತಿರ್ನ ದೈವ ಪಾತಿರ್ನಗ ಚಿತ್ತ ಅಂದೆ ಬನ್ಪನೆ ಆ ಚಿತ್ತ ಬನ್ಪನೆ ಏಕವಚನ ದೈವಡ ಪಾತಿರ ಏಕವಚನ ಒಕ್ಕೊಂಜಿ ಎಂಕುಲೊಂಜಿ ಕದ್ರಿದ ನಮ್ಮ ಭಟ್ರು ಹಿಂಗೆಲ್ಲ ಪಂಜಿರ್ಲಿಗೆ ಪೂಜೆ ಅನ್ಪನಾರು ಇದು ದೈವಡ ಚಿತ್ತ ಅಂದೇನು ಏಕವಚನಡು ದೈವಡ ಪಾತಿರ ಅವಳು ದೈವ ಭಟ್ರೇನು ಏಕವಚನ ಬಹುವಚನಡೆ ಪಾತಿರ್ನು ಶೆಟ್ರನಕ್ಲೇನು ಪೂರ ಅಥವಾ ಶೆಟ್ರನಕ್ಲು ಬಾಕಿ ಬ್ರಾಹ್ಮಣೇತರೇನು ಏಕವಚನಡೆ ಲೆಪ್ಪುನು ಈ ಅರಸು ದೈವಳು ಸಿರಿಮುಡಿಯರ್ನ ದೈವಳು ಉಳ್ಳಾಲ್ತಿ ಅರಸುಲು ಅಕುಲು ಪೂರ ಏಕವಚನ ಲೆಪ್ಪುನು ಏಕವಚನಡೆ ಇತ್ತೆ ಈರೆಗ್ ಈ ತೆಟ್ಟೆ ಏನು ಈರೆಗ್ಯಾನು ವಿಮರ್ಶೆ ಮಲ್ಪರೆ ಕೊರ್ಪೆ ಬಣ್ಣ ಇನಿ ನನ್ನ ದುಂಬು ಕೌಪುರ ಬದಲ ಆಪಿನ ಚಿತ್ರ ಸನ್ನಿವೇಶ ಉಂಡು ಬದಲ ಆಪುನು ಬದಲ ಆವುಡು ದಯಪನ್ನಾಗ ಪ್ರತಿವರಿಲ್ಲ ಪ್ರಾಜ್ಞರಾತೇರು ಪ್ರತಿವರಿಲ್ಲ ಆಯ್ತ ವಿಚಾರವನ್ನು ತೆರೆಯೊಂದೇರು ಈರು ಕೆಲವು ಕ್ಷೇತ್ರಗಳೇನು ಬುಂಡ ಕೆಲವು ಕ್ಷೇತ್ರಗಳು ಉಂಡು ಅವು ದಯ ಕೆಲವು ಕ್ಷೇತ್ರಕ್ಕೆ ಅಂಚೆ ಆತಿ ನಿಂದು ಐಕಲ ವಿಮರ್ಶೆ ಮಲ್ಪರೆ ಪಂಡ ವಿಚಾರಗಳು ಉಂಡು ಅವಳು ದಯಗ ಅಂಚಾಂಡ ಅಂದ್ ಪಂಡ ಐಕ ಆತ್ ಮಾನ್ಯತೆ ಅವಳು ಬೋಡು ಒಂದು ಬನ್ಪಿನೆಕ್ ಇತ್ತೆ ಎನ್ನ ಗ್ರಾಮಡು ಒಂಜಿ ರೀತಿ ಇತ್ತಿನೆಕ್ ಅವಳು ವಿಶೇಷ ಮಾನ್ಯತೆ ಬೋಡು ಒಂದು ಬನ್ಪಿನೆಕ್ ಅಂಚಾತಿ ದಾಯ ಬನ್ನಿ ಉಂಡು ಈರು ಬನ್ನ ಸರಿ ಕೆಲವು ಕಡೆ ದೈವನು ಬಾರಿ ಚಿತ್ತ ಅಂದಲೆಪ್ಪನ ಕ್ರಮ ಉಂಡು ಕೆಲವು ಕಡೆ ಒಂಜಿ ಜನಾಂಗದಕ್ಕಲು ಜೋಗಡು ಉಂತುಂಡ ಏಕವಚನ ಲೆಪ್ಪೇರು ಅವೇ ನೇಮಡಾನಗ ಬಹುವಚನ ಲೆಪ್ಪ ಇಂಚಿನ ಪುರ ತರತಮಲು ಉಲ್ಲ ಈರು ಬನ್ನ ಕಡೆ ಬೊಕ್ಕೊಂಜಿ ಕಡೆ ಏಕವಚನ ಲೆಪ್ಪು ಏಕವಚನಡೆ ಈ ವ್ಯತ್ಯಾಸಲು ಸ್ಥಿತಿ ಅಂತ ಖಂಡಿತ ದಾಯವಂಡ ಬಾರಿ ಪೊರ್ಲುಡು ಒಂದು ವಿಮರ್ಶೆ ಬರಂದ ಅತ್ತ ಇಂದು ದಾಯಕ್ಕೆ ಎನ್ನಗ ನಮ್ಮ ಪರಂಪರೆ ಈ ದೈವಾರಾಧನೆ ಎಂಚ ಅಪಗ ದೈವಾರಾಧನೆ ಉಗಮ ಎಂಚ ಅಂತ ಬರ್ಬುಂಡು ಅಪಂಡ ಈ ದೈವಾರಾಧನೇನು ಏರ ನೇನು ಒಂಜಿ ಪತೋಣ್ ಲೆಕ್ಕ ತೋಜುನ್ ಅಂಕೆಡಿ ಉಂಡು ಏರ್ನ ಅವು ಎಂಚ ಬತ್ತನ ಅಪಟೊಂದು ಏರು ಮೂಲ ಏರು ಆದಿ ಏರು ಒಂದು ಪ್ರಾರಂಭ ಇಂಚ ಬರ್ಪುನ್ ಬತ್ತಿನ ಹಿಡ್ದ ಬೊಕ್ಕ ನೇನು ಏರ ಒಂಜಿ ಕಸಿ ಲೆಕ್ಕ ತೋಜುಂಡು ಏರ್ನಲ್ಲ ಈ ವಶಕ್ಕೂ ಬತ್ತಿನ ಹಿಡ್ದವರ ಅವಳು ಪರಿಭೇದಲು ಆ ಒಂದು ಬತ್ತನು ಬೇದಲು ಈ ದೈವ ಇದೆ ಎಂಚಿನ ಅರಸು ಆಲಿಕೆಡು ಪ್ರಾರಂಭ ಆಯ್ನ ಅಂಚಿತ್ತಿನ ಲೆಕ್ಕ ತೋಜುನು ದಯಕ್ ಬಂದಾಗ ನಮ್ಮ ಅರಸುನು ಮೂಲ ಪ್ರಧಾನವಾದ ದೀತ ರಾಜ್ಯ ಅಂದ ಒಂಜಿ ಕೇರಿನ ಮಲ್ದ ರಾಜ್ಯ ಅಂದ ವಾ ವಿಸ್ತರಣೆ ಕೊಡ್ತಾ ಬಂದಾಗ ಒಂಜಿ ಕೇರಿಗೆ ರಾಜ್ಯ ಅಂದ ಕೊಡ್ತು ದೈವ ಈತೆಲ್ಲ ಊರುಗಳ ರಾಜ್ಯ ಅಂತ ರಾಜ್ಯ ಪುನಃ ಕಟ್ಟುಂಡು ಅಪಂಡ ಈರೆಗೆ ಒಂಜಿ ಎಲ್ಲ ವಿಚಾರಲು ಬನ್ಪೇನು
ಬೆಮ್ಮೆರೆ ಸುತ್ತಿಗೆ ದೀನಗ ಆ ಬೆಮ್ಮೆರೆ ಸುತ್ತಿಗೆಗೆ ಬೊಳಂತರಿ ಪಾಡೋಡು ಈ ಅಡಿ ಸುತ್ತಿಗೆ ದೀನಗ ಈಗ ಉರುಪೆಲ್ ಪಾಡು ಈ ರಡ್ಡು ವ್ಯತ್ಯಾಸ ಎಂಚ ಬತ್ತುಂಡು ಸರಿಯತ್ತೆ ಈ ರೀತಿ ತುಲೆಗೆ ಕೆಲವೊಂಜಿ ದೈವೊಳಗೆ ಮಾತ್ರ ಅವಳು ಬೊಳಂತರಿ ಬಾಡ್ಲೆ ಕೆಲವೊಂದು ಅಪಂಡ ಈ ಒಂಜಿ ದಾಯಗೊಂದು ಬತ್ತನಂದು ಪಂಡಗ ನೆಟ್ಟೊಂಜಿ ಕೆಲವೊಂಜಿ ಗುಟ್ಟುಲು ಉಂಡು ಆತೆ ಚರ್ವ ಬಾಡ್ನಾಗಲ್ಲ ಕೆಲವೊಂದು ಇರಾಗ ಸಣ್ಣಕ್ಕಿದರಿತ ನೈವೇದ್ಯ ಕೆಲವರು ಬೊಳಂತರಿತ ಬಾಡುವೇರು ಕೆಲವು ಕಡೆ ಇತ್ತು ಹೆಚ್ಚಿನ ದೈವಳಿಗೆ ರಾಜನ್ ದೈವಳಿಗೆಲ್ಲ ಉರ್ಪೆಲ್ಲರೇ ಬಾಡ್ ನಮ ಎಂಚಿನ ದಿನಪ ಆ ಉರ್ಪೆಲ್ಲರೇ ಬಾಡ್ ಒಂದು ಅವು ಐಟ್ಲ ವಿಮರ್ಶೆಲ್ ಮಸ್ತ್ ಉಂಡು ದಯಪರ್ನಾಗ ಈ ವಿಚಾರೋಡು ಪಾತೆರನ್ನು ಪೋನಾಗ ನೆಟ್ಟೆ ನಂಗೆ ಕನೆಕ್ಟ್ ಆಪುಂಡು ಒಂದು ನೆಟ್ಟೆ ನಂಗೆ ತಿಕ್ಕೊಂಡು ನಂಗೆ ಅನ್ವೇಷಣ ಗೊಂಜಿ ರೂಪೋಡು ಮೂಲ್ ತಿಕ್ಕು ಅವಕಾಶ ತಿಕ್ಕೊಂಡು ಈರು ಗಣಪನೆ ಸಾಮಾಜಿಕವಾಯಿನ ವರ್ಣಭೇದ ನೀತಿ ಎಂಚಿನುಂಡ ಅವು ದೈವ ಆರಾಧನೆಗಳ ಮತ್ತು ಕುಲ್ಲುದುಂಡು ಅವೇನೇ ಮಲ್ದಿನಿ ಅನುಷ್ಠಾನ ಅವೇನೇ ಮಲ್ದಿನಿ ಅವಳು ಆ ಏರು ಇತ ಯಾನ್ ಎನ್ನಾಡ್ದು ಎನ್ನ ಒಂಜಿ ವರ್ಣಭೇದ ವೈಟ್ಲ ಉಪ್ಪೆರೆ ಬಲ್ಲಿ ಆ ವರ್ಣಭೇದ ವಿತ್ತಿನೇಡ್ದು ಅವರನೇ ಇತ ಯಾನ್ ಏರ ಎನಡ್ದು ಎನ್ನ ಮಾನಸಿಕವಾದಿ ಯಾನ್ ದಾಳ ಹತ್ತಂದು ಎನ್ನಿನ ಅಂಚಿತ್ತಿನ ವ್ಯಕ್ತಿ ಎನ್ನ ಎದುರುಡು ಇಂಚಾನ್ನ ಆನಗ ಯಾನು ಏಕವಚನೇ ಬರ್ಪಿನ ಅತ್ತಂದ ಎನ್ನ ಬಾಯಿಡ್ ಬಹುವಚನೆ ಬರಿಯರೆ ಎಂಕು ಒಪ್ಪುಜಿ ಅವು ಎನ್ನ ಮಾನಸಿಕತೆ ಬಟ್ ಅವಳು ದೈವ ಅವು ದೈವಾಂದೆ ನಮ್ಮದೇ ತೊಂಡ ಏಕವಚನ ಲೆಪ್ಪಡು ರೆಪ್ಪರೆ ದೈವನು ಏಕವಚನ ಲೆಪ್ಪರೆ ನಂಗೆ ಮನಸ್ಸು ಬರಂದು ಭಕ್ತಿ ಇತ್ತಂಡ ಬರಿಯರ್ಲ ಬಲ್ಲಿತ್ತ ಕೆಲವು ಜನ ದಾದ ಬಣ್ಣ ಪೇರು ಕಂಡ ಅತ್ಯಾನ ಪಾತ್ರ ಕೆಲವು ಜನ ಬಣ್ಣ ಪೇರು ದೇವರೇ ಪುರಲಿನ ದಕ್ಕದು ಪೋಯನ ರಂಗ ಕರುಣೆನೆ ಇಜ್ಜಂದೆ ಬುಡಿಯಾನ ಸಂಘ ದೇವರನೇ ಏಕವಚನ ಲೆಪ್ಪೇರು ದೇವರನೇ ಲೆಪ್ಪು ನಂಚಿತನ ಕ್ರಮ ಉಂಡು ಅವೇ ರೀತಿ ಅವು ಅತಿಯಾಯಿನ ಪ್ರೀತಿಲ ಏಕವಚನ ಲೆಪ್ಪೇರು ಪನ್ಪನ ಒಂಜಿ ಪಾತ್ರ ಅತಿಯಾಯಿನ ಪ್ರೀತಿ ಇತ್ತ ಅಪ್ಪೆನು ಜೋಕುಲ್ ಲೆಪ್ಪು ಲೆಕ್ಕ ಜೋಕುಲ ಅಪ್ಪೇನು ಲೆಪ್ಪಿರ್ತಲೆ ಎಂಚ ಕೆಲವು ಕಡೆ ಯಾನು ತೂಪೇನು ಎನ್ನ ಬಾವಿನೇನು ಮಲ್ಲಕ್ಕ ಅಪ್ಪೆ ಪಂಡ ಜೀವ ಹಾಕಲೆ ಅಂಡ ಓಲಯಮ್ಮ ಇಂಚ ಲೆಪ್ಪುನ ಕ್ರಮ ಉಂಟು ಏಕ ಅತಿಯಾಯಿನ ಪ್ರೀತಿಲ ಪಂಡ ಕೆಲವು ಮೂಲ ದ್ವಂದ್ವ ಉಂಟು ಅತಿಯಾಯಿನ ಪ್ರೀತಿಲ ನಮ್ಮ ಏಕವಚನ ಲೆಪ್ಪುನ ಅತಿಯಾಯಿನ ಭಕ್ತಿಲ ಏಕವಚನ ಲೆಪ್ಪುನ ಕ್ರಮಕುಲುಲ್ಲ ಉದಾಹರಣೆ ಕೊರಪೆ ಎಂಕ್ ಬಾರಿ ಬೋಡ್ತಿರೋ ಒಂಜಿ ಗೊತ್ತಿನ ರೀತಿರ್ ಆರ್ ಜುಮಾದಿಲ್ ಆಯಮ್ಮೆ ಲೆಪ್ಪು ಓಲ್ಡ್ ಮಂಚ ಹೊಡಿತೀನಿ ತೂದು ಅಲ್ಲ ಆಯ್ ಉಳ್ಳೆತ್ತ ಹಾಲು ಉಳ್ಳೆತ್ತ ಆ ಟೈಪ್ ಪಾತಿರ್ ಅಂಚಿದ್ರೆ ಅಂತು ಅವು ಅಕ್ಕಲೆಗಲ ಐಕ್ಕಲಪ್ಪನ ಸಂಬಂಧ ಅವೇ ಎಂಕದೆ ತೊಂಡ್ರೆ ಆಪುಜಿ ಆರು ಐತೊಟ್ಟಿಗೆ ಎಂಚ ಉಳ್ಳೇರು ಬಂದು ತೊಜ್ಪವನು ಪೊಣ್ಣು ದೈವಲೇನು ಹಾಲು ಕುದುರೆ ಯಾನ್ ಎನ್ನ ಕೆಬಿಟಿಕೆ ಮಂಚ ಹೊಡೆದಿದ್ದು ಹಾಲು ಕುದುರೆ ಎಲ್ಲ ಅವಳು ಇಜ್ಜಲ್ಲ ಆ ಟೈಪ್ ಅಂಡ ಆರು ಲೆತ್ತೇರು ಬಂದು ಬೊಕ್ಕೋರಿ ಲೆಪ್ಪರೆ ಆಪುಜಿ ಆರ್ನ ಅನುಷ್ಠಾನ ಅಂಚ ಉಂಡು ಒಂಚ ಆರಾಧನೆ ಮನ್ಪುರು ಆರ್ನ ಬಾಯಿಡ್ ಮೂಲ ಬರ್ಪನ ಶಬ್ದಗುಲ ಆರ್ನ ಉಳ ಹಿಡಿದಿತ್ತಿನಕ್ಲ ವ್ಯತ್ಯಾಸ ಉಂಡು ಖಂಡಿತ ಐಕಲ ಅಂದು ಮಲ್ತದ ಎಲ್ಲ ಕುಡೋರಿ ಯಾರನ್ನ ಅರೇನು ತೂದು ಕುಡೋರಿ ಏರ ಬತ್ತೇರು ಬಂದು ಏರ್ಲ ಲೋಕೇಶ್ ಏರ್ ಮಧ್ಯಸ್ಥೇರು ಬಂದದ್ದು ತಿಗಿನೇನು ಪೂರೇನಲ್ಲಿ ಎತ್ತೊಂದು ಬೋಯರೆ ಆಪುಜಿ ಬಲ್ಲಿಲ್ಲ ಅವು ಈರು ಬಣ್ಣ ನೂದೆಟ್ಟು ಸರಿ ದಾಯಗಂಡ ಎಂಕುಲೊಂಜಿ ಅಜ್ಜರಿತ್ತು ಚಿಪ್ಪಾರು ಮಾರು ಅಜ್ಜರಿ ಆರು ಸಾದಿಡು ಬಣ್ಣಗ ಪಾತುರಂದು ಬಪ್ಪನಿಗೆ ಉಲ್ಲಾದಿಡ ಅಂಚಿನಕುಲು ಎತ್ತೋ ಜನ ಪಾತುರಂದು ಬಪ್ಪನಿಗೆ ಇಡೀ ಊರ್ದಕುಲು ಇತ್ತೆಲ್ಲ ಬಣ್ಣಪೇರು ಆರು ಸೈತದ ದೂಪೇರ್ದು ಗೆಂಡಪ್ಪುಂಡತೆ ದೂಪೇರ್ದು ಮರ್ಯಾದೆ ಬೋತನಾರಿಗೆ ಉಳ್ಳಾಲ್ದಿನ ತೂತಿನಾರು ಈ ರೀತಿ ಸಾದಿಡು ತತ್ತದ್ಲಾಡ ಅಪಶಬ್ದ ಬರಂದ ಅಂಚಿನ ವ್ಯಕ್ತಿ ಏಮನ್ಪನೆ ಅಂಚಿನಕುಲ್ಲ ಉಳ್ಳೇರು ಅಂಚಿನಕುಲ್ಲ ಉಳ್ಳೇರು ಏಕವಚನಡೆ ಬಾತೇನು ದೈವನು ಏಕವಚನ ಲೆಪ್ಪುವೇರು ಅವಳು ಬೊಕ್ಕೊಂಜಿ ವ್ಯಕ್ತಿ ಏತಿಯಲ್ಲಿ ಬತ್ತನ ఆయన ಆರ್ಮೇರು ಅವೇ ಎದುರುಡು ಆರ್ಮೇರು ಎನನ್ ಬಂತೇರು ಎನನ್ ನಮ್ಮನೆ ಒಂಜಿ ಗಡಿಪತ್ತಿನಾರ ಅಂಚೆನೆ ಬಂತೇರು ಅವಿನ ಆಲ್ಮು ಆಯ್ಮೆಂದು ಎನನ್ ಆರ್ಮೇರು ಲಕ್ಷಣ ಪಂಡ ಈರು ಬನ್ಪುನೆ ದ್ವಂದ್ವಮಯವಾಯಿನ ಚಿತ್ತನ ವಿಚಾರ ದೈವಾರಾಧನೆ ಕೆಲವು ಕಡೆ ಒಂದು ನೂದೆಟ್ಟು ಸ್ವಲ್ಪ ಪರ್ಸೆಂಟ್ ಈರು ವರ್ಣಭೇದ ನೀತಿಯ ಅನುಷ್ಠಾನ ಆತೀನಿ ಕೆಲವು ಕಡೆ ಭಾವುಕ ಭಕ್ತಿ ಇಡಬೇಕ್ತಾನೆ ನಮ್ಮ ಸಮನ್ವಯ